ಮಾರ್ನಿಂಗ್ ಮಾತಾಡಿಗ್ಲಾ ಗುಡ್ ಮಾರ್ನಿಂಗ್ ಪರಾಯಂಚಲ್ಲರು ಶಾರುಲ್ಲರತ್ತೆ ಯಾನ್ಲ ಶಾರುಲ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಯಾನು ನಮ್ಮ ದೈವದಿಲ್ಲದ ಪುರ ಬೇಲ ಪುರ ಆವೊಂದುಂಡು ಒಂದು ಪನ ಒಂದಿತ್ತೆ ಐತ ಪುರ ಪ್ರಿಪ್ರೇಷನ್ ಪುರ ಆವೊಂದುಂಡು ಪಂಡ ಬೇಲ ಪುರ ಆವೊಂದುಂಡು ಪೇಂಟ್ ಬೊಕ ಸಾರ್ನೆ ಪುರ ಆವೊಂದುಂಡು ಅಲ್ಪ ಐತ ವಿಡಿಯೋ ಯಾನಿಗಲೆ ಬೊಕ್ಕ ಮಲ್ಪುವೆ ಎಂಗಲೆ ಬೇಲೆ ಪುರ ಮಸ್ತ್ ಜನ ಬೈದೇರು ಅಲ್ಲ ಮೂರು ಕಾಂಜರ್ ಕಟ್ಟೆರ್ದು ಪುರ ಜನ ಬೈದೇರು ಮಸ್ತ್ ಜನ ಗೆಪ್ಪುದೇ ಮಲ್ಲ ಮೋನೆ ಗಲೀಜು ದಾಲ ಅಪ್ಪುಜಿ ನಾನ ಅದ್ಮೇಲೆ ಬಾಲ ಇದಾಯ್ತು. ಅಮ್ಮ ಅರ್ಧೊಂದುಲ್ಲೇರು ಪೂರ ಕುಂಟು ಮೂಲ್ತು ಇಲ್ಲೇ ಲಾಗ್ ಮಲ್ತೊಂದುಲ್ಲೆ ನೆರ್ರೆಗಿ ಟನ್ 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 ಟರಡನ್ ಅಕ್ಕಂತುಲ್ಲೆ ಹಾಯ್ ಬನ್ ಅಂಚಪುರ ಬಂಡ್ರ ಜಮಲ್ ಸತ್ಯ ಸತ್ಯ ಮಾಡ್ರಿ ಹೆಂಗ ತುಜಿ ಕುಂಟುಪುರ ಮಸ್ತ್ ಉಂಡು ನಾಚಿಗಿದೆ ನಂಗೆ ದಾಲ ನಾಚಿಗೆ ನಾನು ఆయన ಮೀಪಾಡು ಅವ್ಯಾನ ಮೀಪಾದು ಬಕ ಜೆಪ್ಪಾಡ ಬಕ ಒರಿಜಿನ ಪುರ ಬೇಲೆ ಬೇಲೆ ಜನ ಬೈದೇರು ಅಂಚದೆಲ್ಲ ಬೇಲೆ ಇಜ್ಜಿಲ್ಲಡು ಅವೇನ ಮೀಪಾದ ಜಪ್ಪಾಗ ಅಲ್ಲೇ ಆನೇನು ಸರಿ ಎನ್ನ ಮಾವಿನ ಮಗಲ್ ಪನೊಂದಿತ್ತೈತೆ ಅಲೆ ಮೋಲೆ ಸಮ್ಮ ತಿನ್ಪೋಲ್ ಅಲೆ ಪಲದಿ ಪಾತಿರ್ ಚಾನು ದಾಲ ಅಕ್ಕನ ಯೂಟ್ಯೂಬ್ ಚಾನಲ್ಗೆ ದಾಲ ಪಾತಿರ್ ಯೂಟ್ಯೂಬ್ ಚಾನಲ್ಗೆ ಲಕ್ಕಿಯೇನಾ ಪಂದಾಲ ಪಾತಿರ್ ಪಂದೆ ಆಲ್ ದಿ ಬೆಸ್ಟ್ ಬಂದು ಜನ ಎಂಕುಲಿ ತಬ್ಬನಡಿಗೆ ಪೋಂದಿಲ್ಲ ಅಲ್ಪ ಬೇಲೆ ಪುರ ತೋಪಾರಿಗೆ ಅಲ್ಲೇ ಶಹಾನ ಸ್ಕೂಲ್ ಉರ್ದು ಬೈದೀನಿ ಅಲ್ಪ ಪೋಪ ನಡ್ತೊಂದು ಏನು ಹಬ್ಬ ನಡಿಗೆ ಬತ್ತ ಫುಲ್ ಸಂತೆ ಉಂಡು ನಾನು ಪೂರ ಕ್ಲೀನ್ ಮಾಡ್ಕೊಡ್ರಿ ಅಲ್ಲಿ ಮೂಲ ಕ್ಲೀನ್ ಮಲ್ಪ ನಂಬಿ ಆಡ್ತಂದಿಲ್ಲ ಇರ್ತೀನಿ ಅಮ್ಮ ಅಮ್ಮ ಸ್ಮೈಲ್ ಒಂತಿಲ್ಲ ಫೋಟೋಗೆ ಪುನಃ ವಿಡಿಯೋ ಮನ್ಪುನ ಅಲ್ಲೇ ನಮ್ಮ ಮಾಮಂತುಲೆ ಫುಲ್ ಹಾರ್ಡ್ ವರ್ಕಿಂಗ್ ಏನ್ ನಕ್ಕ ಎತ್ತು ಲಾಯ್ಕ ಪೇಂಟು ಅಂತಂದಿರ್ಲಲ್ಲಿ ಒಂದು ಫುಲ್ ಆಲೆ ವೆಲ್ಡಿಂಗ್ ಒಂದು ರಗ ಆಲೆ ಇಜ್ಜದ ಅಲ್ಲೇ ಮೂಲು ಪಪ್ಪ ಮಿಸ್ಟರ್ ಪೇಂಟರ್ ಮೂಲು ಮೇನ್ ಪೇಂಟರ್ ಬೊಕಾಲ ಅವಳು ಅಂಜಿ ತಿರುಗುದಂತ ಅಂದಿನ ಮೂతులు మోన తోపాగలే ప్రో పెయింటర్ మోన తోపాన్ బచ్చా ಅಂದದಿ ಎನ್ನ ಬೇರೆ ಪದ ಪಾಲೆ ಬೇರೆ ಮೋನ ಎಲ್ಲ ಬಗನ ನೆಕ್ಸ್ಟ್ ಕಾಂಟ್ರಾಕ್ಟ್ ತಿಕಂಡ ಐ ನಂಬರ್ ಪಾಡ್ಲಿ ಪ್ಯಾಚ್ ಅಪ್ ವರ್ಕ್ ಅಲ್ಲ ಪ್ಯಾಚ್ ಅಪ್ ವರ್ಕ್ ಫಸ್ಟ್ ಗೆ ಫೋನ್ ಅಂತ ರೂಮ್ ಅಲ್ಲಿ ಗೊತ್ತಿಜಲೆ ಬಕ್ಕಡಿ ಸ್ಟೈಲ್ ಮಲ್ಪುನ ಮೋನ್ಸಲೆ ಒಯ್ಕೊನು ರೋಲಾರ್ಡ್ ಪಪ್ಪ ಇರ್ ಪಹಡಿನಲ್ಲ ಗೆತ್ತೊಂಬರು ಅಲ್ಲಿ ಮೂರು ಜೋಜನ ರೂಮ್ ನನ್ನ ಇಕ್ಕ ಪುರಂದ ಅವಳು
पिदाई भाजी तुला मात्र पेंट आवडलं नेम प्लीज ನಮ್ಮ ಇಡೀ ಫ್ಯಾಮಿಲಿ ಮಾಮಲ್ಲ ಕಲಂಗಿ ಬಂದ ಲಾವಣ್ಯ ಲಾವಣ್ಯ ಪಪ್ಪ ಸೀದಾ ಬ್ಯಾಂಗ್ಳೂರಿಗೆ ಹೋದ್ದೆ ಇತ್ತಿನ ಕಾಲ ಪುದರ್ ಬಂದ್ರೆ ಬೋಡಿಗೆ ಬಂದಿಲ್ಲಾರೆ ಅಕ್ಕ ಕೆಪೆ ದೀಪೆ ಎಂಕ ಮಲ್ಲ ಟಾಸ್ಕ್ ಉಂಡತ್ತ ಮಗನ್ ತುಕಿನ ಮಗನ್ ಆಂಟಿ ಅಂಬೆ ಎಡ್ತಂದಿಲ್ಲೇರು ಒಲೆ ಎತ್ ಪರ್ಲು ಅಂತ ಹಾಕ್ತೀನಿ ಭಾರಿ ಸೊಕ್ಕಾನು ಅದ ಅಲ್ಲೆಂಕಲ್ಲಿಲ್ಲದ ಪೇಂಟರ್ ತುಲೆ ಪೇಂಟರ್ ಆರ್ಟ್ ಏನು There will be ES classes on Monday. ಕಲಾವಿದನ ಕೈ ಚಾಲಕತ್ತು ಇಲ್ಲ ಹೆಂಗಲ್ಲ ಉದಿತ್ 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 ಮುಂದಲ ಮೂಲ್ತಲ ಚೂರ್ಮೆ ಅಣ್ಮಗಿದ್ದಲ್ಲ ಹೀರೋ ಬಾಬಾ ಶೀಶಿ ಬಾಬಾ ಬಾಬಾ ಅಂಡಿಯ ಬಾಬಾ ಅಲ್ಲ ಇದು ಮಗ ಅದ ಗುಲ್ವತ್ತೇರ್ ಚಿಕ್ಕ ಅಪ್ಪೋ ఇంకైనా కళావిదన కై చాలకతులే మూలు ఆయన కై కుంబరుంతులే కై కై కుంబరుంతులే అయ్యయ్య ఈ చిన్న ಬ್ರಷ್ ಸಾಮಾನ್ಯ ಹೌದು ಅಂದ್ ಆ ಕುಣಿಯಲಾರದವರು ನೆಲ ಡೊಂಕು ಅನ್ಪೇರದ ಅಂಚ ಹತ್ತದೆ ಅವು ತುಲ ದಪ್ಪ ದಪ್ಪ ಉಂಟುಲ್ಲ ಚಂದ್ರ ಅಂಡ ಮೂಲ್ತಿಲ್ಲ ಚೂರು ತೂಲದ ಈ ಮಲ್ಲುಂಬೆ ಎಂ ಫಾರ್ ಮಾನಸಿಕ ಫುಲ್ ಇಲ್ಲದ ಫುಲ್ ಪೇಂಟ್ ಮಗುಲೇ ಕೊಡ್ತೀನಿ ರೆಡ್ ಜನ ಪೇಂಟರ್ ಮಗಳು ಫುಲ್ ನಿಗಲ್ಲ ಬೇರೆ ಕೀಡು ముందు ఏನ ಬೋರ್ಡ್ ಪನ್ಲೆ ಮಿನಿ ಪೇಂಟ್ ಮೊಗಲೇನು ಕಾಂಟ್ಯಾಕ್ಟ್ ಮಂತು ದಾಲ ನುಪ್ಪು ತಿನ್ರಪುರ ದಾಲಕೇನುಜಿ ಸಂಬಳಲ್ಲಕೇನುಜಿ ಧರ್ಮ ಬೇಲಲ್ತು ಸರ್ವಿಸ್ ಫ್ರೀ ಧರ್ಮದ ಪೇಂಟ್ ಫ್ರೀ ಆಯ್ತು ಅಲ್ಲ ಎಂಕುಲು ಗುಡ್ಡೆಗೆ ಕೇಪಲ ಕಾಣಾರೆಗೆ ಪೋಂದಿಲ್ಲ ತಟ್ಟವತ್ತದಲ್ಲ ಕೇಪಲ ಕೇಪಲ ರಕ್ಕಸಿಲೆಕ್ಕ ಬರ್ತೀನಿ ಲೇಔಟ್ ಹೆಂಕಲ್ಲ ಲೇಔಟ್ ದೈವ ದಿಕ್ಕು ಪೂರ ಕೇಪಲ ಪೂರ ಪೂ ಬೋರ್ಡ್ಗೆ ಅಂಚಂಕುಲಿತ್ತ ಕೇಪಲ ಕೇಪಲ ನಾಡು ಒಂದು ಬೈದ ಗುಡ್ಡಿವೆ ಉದಿತ್ ಈ ಮಲ್ಲ ಮತ್ತೆ ಮೋನೆ ತೋಪಂದು ಸುರ್ಪನೆ ನಿನ್ನ ಅಗುಲ್ ಬಲ್ಪೇರ್ ಮಾತ್ರ ಕೇಪುಲ ಪೂರ ಕಂತಾಂಡು ಸಾಕಂಡ ಈಗ ಮತ್ತು ಗುಲ್ದಿ ಪೂರ ಕುಲ್ದ ಅಲ್ಲಿ ಶಾನಗೆ ಸಾಕಂಡು ಪುಂಡಿರಾಜೆ ಆಯ್ ಖಾಲಿ ಬೈದಿನಿ ಮಾತ್ರ ಹಿಂಗಲ್ಲಟ್ಟು ಗುಡ್ಡೆಗೆ ಬೊಕ್ಕಬಡೆ ಪೋತೆ ಎಂದಿಜ್ಜಿ ಒಕ್ಕಡೆ ಪಾತೇನೆ ಕನ್ನಡ ಮಾರಿ ಮುತ್ತಮ್ಮಗೆ ಲೇ ಶಾಮ್ಯಾನದ ಗುಲ್ ಬೈದ್ಯರು ಮೆಜರ್ಮೆಂಟ್ ಈ ಥರ ಪಾಡ್ರೆಗೆ ಸ್ಟಾರ್ ಮೇಕಪ್ ಪದ್ಯ ಬಂತ ಅವೇನ ನಮ್ಮ ಮಾಮನ ಪುಗ್ಗೆಲ್ಡ್ ಮಿತ್ತಾರ್ದು ಓಪಿಂತಲ್ಲ ಇಲ್ಲಿ
ಮಾಮನ ಸೈಜ್ ತಲೆಗೆ ಮಾಮ ಕೆಮ್ಮೆ ಮೋನೆ ಅತ್ತಿಬೆ ಈ ನಾನೇನ ಮಲ್ಲ ಋತಿಕ್ ರೋಷನ್ ಎಂದನ ಪೆಚ್ಚಿ ಕಟ್ಟುನ್ ಪೆಚ್ಚಿ ಬೊಕ್ಕ ಎಂಕುಲು ಪಾರ್ಲರ್ಗ್ ಬತ್ತ ಐಬ್ರೋ ಶೇಪ್ ಮಲ್ಪರೆಗ್ ಸಿಂಗಾರ್ ಬ್ಯೂಟಿ ಪಾರ್ಲರ್ ಪಡುಬಿದ್ರಿ ಎಡ್ಡ ಐಬ್ರೋ ಪೂರ ಮಲ್ಪುವೆರಾರು ನಾನು ಎಲ್ಲದ ವ್ಲಾಗ್ಡ್ ಫುಲ್ಲು ಒಂದು ದೈವದ ಪುರ ನಮ್ಮ ಇಲ್ಲದ ಪ್ರತಿಷ್ಠಾಪನೆ ಪುರ ತೋಪಾವೆ ಎನ್ನ ಚಾನಲ್ನಿಗುಲ್ ತೂ ಒಂದು ಪುಲೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಆಲಿ ಬಾಯ್.